ಎಂಕುಲು ಗಣಪತಿ ತೂವರೆ ಪೋಂದುಲ್ಲ ಅಲ್ಲಿ ಎಂಕಲ್ನ ಊರ್ದ ಗಣಪತಿ ನೀರು ಪಾಡ್ರೆ ಬಾಬಾರಾವ್ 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 ಸಾಕಾತ ನೀನು ಹತ್ತದೆ ಜೋರಾತಲ್ಲಿ ಗಣಪತಿ ತೂವರೆ ಬಿಡ್ಚಿಯಾ ಅಲ್ಲಿ ಇಲ್ಲಡಿ ಬುಡ್ದು ಇದು ಅದೇ ಬಾಬಾ ಹಾಯ್ ಮಾತಿರಿಗ್ಲಾ ನಮಸ್ತೆ ನಮ್ಮ ಊರ್ದೈನಿ ಗಣಪತಿ ಪೋರೆ 7 ದಿನೊಟ್ಟು ಗಣಪತಿ ಪೋರೆ ಅಂಚನ ಮಾಹಿತಿ ತೂವರೆ ಬೈದ ಗಣಪತಿ ತೂವರೆ ಬೈದ ರಮೇಶ್ ಅಣ್ಣ ಗಣಪತಿ ತೂವರೆ ಹತ್ತಿನ ಇರು ಅಂದ ಇರ್ ಕಾಪುನಿ ಉಂತಲೆ ಉಂತಲೆ ತೂಕ ಗ್ರೀನರಿ ತುಲೆ ಎತ್ ಶೋಕ್ ಓ ವಾವ್ ಗ್ರೀನರಿ ತುಲೆ ಎತ್ ಶೋಕ್ ಗಣಪತಿ ಬರೋದುಂಡು ಬನ್ನಾಗ 7 ಗಂಟೆ ಅಪ್ಪ ನಾನು ಇಡೇ ಬನ್ನ ಗಾಡಿದ ಸ್ಟಾಪ್ ಇಡೇ ಬಿಡ ಮಾತಾಗೆ ಎಂಕಲ್ಲಿ ಡ್ರೈವರ್ ಬರ್ರಿಗೆ ನುಜ್ಜಿರ್ ನಮ್ಮ ಊರು ತುಲೆ ನಮ್ಮ ಊರು ಅಮ್ಮನ ಊರು ಗಣಪತಿ ಬರೋದು ಎಂಕ್ಲು ಎದುರು ಪೋಂದುಲ್ಲ ಗಣಪತಿ ನಮ್ಮ ಊರು ತುಲೆ ಗ್ರೀನರಿ ತುಲೆ ನಮ್ಮ ಊರ್ದ ವಾವ್ ಒಂದು ಎನ್ನ ಫ್ರೆಂಡ್ನ ಇಲ್ಲಿ ತುಲೆ ಮಿಡ್ಲ್ ರಸ್ತೆ ಒಂದೆಂಕಲ್ನ ದೈವದ ಸಾನ ಒಂದು ಪಳ್ಳಿ ಪೋಪಿನ ರೋಡ್ ತುಲೆ ಒಂದು ಪಳ್ಳಿ ಪೋಪು ಸೀದಾ ಪಳ್ಳಿ ಕಾರ್ಕಳ ವಾವ್ ಪಚ್ಚ ಪಚ್ಚ ಗ್ರೀನ್ ತುಯ್ಯಾರೆ ತುಲೆ ಏತ್ ಪೊರ್ಲು ತುಲೆ ನಮ್ಮ ಊರು ತುಲೆ ಏತ್ ಪೊರ್ಲು ಇದು ನನ್ನ ಶಾನು ಮಗ ಇಲ್ಲಿ ನೋಡಿ ನನ್ನ ಶಾನು ನನ್ನ ನಾಮ ನೋಡಿ ವಾವ್ ಗಣಪತಿ ನೋಡ್ಲಿಕ್ಕೆ ಏನೊಂದುಂಟು ಕೈತಲ್ ಬರೋದುಂಟು ಗಣಪತಿ ಅಲ್ಲಿ ಒಂದು ಬರೀತ ನಮ್ಮ ಕಂಡ ಅಲ್ಲಿ ಒಂದು ಅಲ್ಲಿ ಒಂದು ಕಂಡ ನಮ್ಮ ರೋಡ್ದ ಸೈಡ್
ಜಲಜಕ್ಕ ನಿಲ್ವಲ್ಲ ಇಕ್ಳು ಒಲ್ತಡ್ದು ನಡತೊಂದು ಬರ್ತತಿಲೆ ಉಂಡು ಗಾಡಿ ಓಲ್ ಅವಳುಂಡು ಇತ್ತ ವಾಪಸ್ ಪೋಯಿನಮ್ಮ ಅಂಚೆನ್ ಜಕ್ಕನ ಇಲ್ಲಿ ತೋಜು ಜಿಂಬೆ ಬುರ್ಚಿ ಕತ್ತಲೆ ಕತ್ತಲೆ ಆ ಒಂದು ಬತ್ತುಂಡು ಅಂಚೆ ಅದು ಮೋಡ ಉಂಡು ಈ ಬರ್ಸದ ಮೋಡ ಗ್ರೀನ್ ಗ್ರೀನ್ ತುಲೆ ಒಂದು ಕೇಯಿ ಒಂದು ಹೆಚ್ಚಿನ ನುಪ್ಪಾಪಿನ ಬಾರ ಆಪಿನ ಕಂಡ ತುಲೆ ಇಟ್ಟು ಬಾರ ಅದು ಬೊಕ್ಕನೆ ಒಂದೇನು ಅರಿ ಮಲ್ಪೀರು ತುಲೆ ಇತ್ತೆ ನಡತಿನ ಮಾತ್ರ ಒಂದು ನನ ಮಲ್ಲ ಅದು ಒಂದು ಅವಡು ಏಷ ಉಂದದು ತುಲೆ ಕ್ಲೇತ್ ನಡತೊಂಬತ್ತ ನಮ್ಮ ಗಾಡಿ ತುಲೆ ಓಲೆ ಉಂಟು ಅಲ್ಲಿ ಉಂಟು ಗಾಡಿ ಎಂಕ್ಲು ವಾಪಸ್ ಬತ್ತ ಅಂಚನೆ ತುಲೆ ಲಾಂಗ್ ಪೋದು ಬತ್ತ ಅಂತಲೇ ಪೇರ್ದ ಡೈರಿ ರೋಡು ಡೆಂಕುಲು ಸ್ಕೂಲು ನಡತೋನ್ ಪೋಂದಿತ್ತ ತುಲೆ ಸೂಡಾಕ್ ಪೋಂದಿತ್ತ ಏಯ್ ಡಾಗರ್ ಇಲ್ಲಿ ಸುಸ್ ಮಾಡಬೇಡುವ ಹೋಗು ಆಚೆ ಗಣಪತಿನ ಕಾತಂದಿಲ್ಲ ಈ ಜನ ಈಗ ಲೈನ್ ತೋಜಲ್ಲಿ ಗಣಪತಿ ಪುರ ಜವನಿ ಕಾತಂದಿಲ್ಲ ಏ ಲಂಬು ಇಲ್ಲಿ ಬಾರ ಜಲಜಕ್ಕ ಬಿದಾಡ್ದಿರ್ತಲ್ಲಿ ಒಡೆ ಒಡೆತೌದು ನಿನ್ನ ಅಕ್ಕನ ಮಗಲ್ ಪ್ರೀತಿ ಹಾಯ್ ಪ್ರೀತಿ ಏನ ವಿಡಿಯೋಸ್ ತೂಪಾನ ಥ್ಯಾಂಕ್ ಯು ಅರೆಗೊಂದು ನಾಚಿಕೆ ಜಾಸ್ತಿ ಆಯ್ತಾ ಜಲಜಕ್ಕ ಇದು ಫುಲ್ ಮನೆ ಬಂದು ಪಕ್ಕಡೆ ಜಲಜಕ್ಕನ್ ಫುಲ್ ಅದೇ ಅಲೆ ಮುಲು ಜಲಜಕ್ಕ ಜಲಜಕ್ಕ ದೊಡ್ಡಗೆ ಎರಡಲ್ಲ ಕತ್ತಲೆ ಕತ್ತಲೆ ಬರ್ತೀನಿ ಗಣಪತಿ ಬೈದಿ ಜೊತೆ